Tulu movie like ಸಲುಮುಲು. ಗಬ್ಬರ್ ಸಿಂಗ್ ಪಾತ್ರದೊಂದಲ್ಲರೆ ಈ ಚಿತ್ರದ ಹೀರೋ ಶರಣ್ ಶೆಟ್ಟಿ. ಜೈ ಬಾಬಾ. ಹೋಮ್ ಮಿನಿಸ್ಟರ್ ರೋಲ್ ಮಾಡ್ತಿರ್ತೀರ ರೂಪಾದೇವಿ ಅಲಿಯಾಸ್ ವೀಣಾ ಶೆಟ್ಟಿ ಮೂಲನೇರು. ಸೊ ಅಕ್ಲೇನ ಅಕಲು ನಮ್ಮ ಕುಡ್ಲಾರ್ದು ಇಡಕ್ ಬೈದೇರು. ಸೊ ಅಕ್ಲೇನ ಎರಡು ಪಾತ್ರ ಕೇಂದ್ರ ಏನ್. ಸೊ ಫಸ್ಟ್ ಆಫ್ ಆಲ್ movie ಎಂಚಾಂಡ್? Okay, over to Veena Shetty. ಪೂರಕರೇವ ನಮಸ್ಕಾರ. ಎನ್ನ ಗುರ್ತಾಳತೆ ಪರಶುರಾಮ ಸೃಷ್ಟಿದ ನಮ್ಮ ತುಳುನಾಡು ಬಡಕಾಯಿ ಭದ್ರಗಿರಿದ್ದು ಚೆನ್ಕಾಯಿ ಚಂದ್ರಗಿರಿ ಮಠ, ಮೂಡಾಯಿ ಘಟ್ಟ ಬಡಿದ್ದು ಬಡ್ಡಾಯಿ ಕಡ್ಲ ಬಡಿದ್ದು ಪೂರ ತುಳುವಪ್ಪನ ಚೋಕಲು ನಿಗುರು ಮೂರ್ಸೇದ. ಮಸ್ತ್ ಖುಷಿಯಾವೊಂದು ದೇಪನಾಗ ಇಂಚಿನ ಅರಬ್ ರಾಷ್ಟ್ರ ಏಳು ಕಡಲು ದಾಟದ ಈ ಒಂಜಿ ಬಂಜಿನ ಬಡವಗೋಸ್ಕರ ನಿಗುಲು ಬೈದಲ್ಲ. ಇನಿ ತುಳುತ ಅಪ್ಪೆನ ಅಭಿಮಾನಿ ಜೋಕುಲು ನಿಗುಲು ಮುಲ್ಪ ಸೇರ್ತಾರೆ. ಇನಿ ತುಳು ಚಿತ್ರಕ್ಕೂ ಈತ ಸಪೋರ್ಟ್ ಮಂತೊಂದುಲ್ಲಾರ, ಸಹಕಾರ ಕೊರೊಂದುಲ್ಲಾರ. ಇಂಚಿನ ಐನು ಸ್ಟುಡಿಯೋಲ ಫುಲ್ಲ ಒಡು ಪನ್ನಾಂಡ ನಮ್ಮ ತುಳುನಾಡದ ಪೂರ ಬಂಧುಲೆಗ್ ಸೋಲೈತು ಸೋಲ್ಮೇಲೆ ಸುರೂಟು ಸಂದ ಒಂದಲ್ಲ. ಈ ಚಿತ್ರ ಈ ಜಾಗಕ್ಕೆ ಬರಡು ನಾಡ ಇಂಚಿನ ಕಡಲ್ದ ಬರಿಕ್ ಬರಡು ಪನ್ನಾಡ ನೆಕ್ ಕಾರಣೀಕರ್ತರು ಮಸ್ತ್ ಜನ ಉಳ್ಳೇರು. ಸುರುಕಾದ ಶಿವಾನಂದರು ನಿಕಲೆ ಕೂಡಗಲೆ ಗೊತ್ತು. ಒಂದೊಂದು ಗಬ್ಬರ್ ಸಿಂಗ್ ಅಂಚನ ಅಂಚನೆ ಒನ್ನೊಂದು ಶಿವಾನಂದರೆ ನೆಕ್ ಮಸ್ತ್ ಕೆಲಸ ಆದ ನೆಕ್ಕ ಒಂಜಿ ದಾದ ಪನ್ನೊಂದು ಬ್ಯಾಕ್ ಬೋನ್ ಆದ ಕೆಲಸ ಮಾಡ್ತಾರೆ. ಐತೊಟ್ಟುಗು ಧನು ಬ್ಲಾಕ್ಸ್ ತಗ್ಲು, ಐತೊಟ್ಟುಗು ತಮಳವ ಕೊಲ್ಪಿಗಳು. ಮಲ್ಲ ಸಂಖ್ಯೆ ತುಳುವಪ್ಪೆ ಜೋಕ್ಲೆನ ಒಂದೇ ಕೋಟಿಡ್ ಒಟ್ಟು ಮಲ್ತೊಂದು ಇನಿ ಗಬ್ಬರ್ ಸಿಂಗ್ ಪಂಪಿನ ಚಿತ್ರಕ್ಕೂ ನಿಕಲ ಪ್ರೋತ್ಸಾಹ ಕೊರಿಯರ್. ಇನಿ ನಿಕಲೆ ಈ ರಾಷ್ಟ್ರೋಡ್ ಇತ್ತಾಡ ತುಳುಕೋಸ್ಕರ ಏತು ಹೊರ್ಮೊಂದುಲ್ಲಾರೆ, ತುಳುತ ಬುಲೆಚ್ಚಿನಗೋಸ್ಕರ ಏತು ಭಂಗ ಬರಂದುಲ್ಲಾರು ಪಂದ ಯಾನು ಕರಿನ ಒಂಜು ವಾರ ದಿಂಚಿ ಮುನ್ಪನೆ ತಿಳ್ಕೊಂದೊಲ್ಲೆ. ಮಸ್ತ್ ಖುಷಿ ಆಂಡ್. ಎನ್ನ ಊರುಡು ತಿಲಕ್ಕನೆ ಎಂಕಾತನ ದೇಪನಗ ಅವೇತೋ ಮೆಗ್ಗೆನಗಲು, ಅಣ್ಣನಗಲು, ಅಕ್ಕನಗಲು, ಅಕ್ಕೆನಗಲು ತಿಕ್ಕನಗ ಯಾನು ಕುಡರ ಉಡುಪಿಲೆ ಉನ್ನೆನದಾನೆ, ಎನ್ನ ಕರಾವಳಿಲೆ ಉನ್ನೆನದಾನೆ ಪನ್ಪಿನ ಫೀಲಿಂಗ್ಸ್ ಎಂಕ್ ಬರೋದಿತ್ತಡ. ಅಂಚಾದ ಉಡೋರ ನಿಕಲೆಗ್ ತರ ತಗ್ಗಾದ ಎಲ್ಲ ಉಡಲ್ ದಿಂಜಿನ ಸೊಲ್ಮೆನೆ ಸಂದೊಂದಲೆ. ಇಂಚನೆ ನನಾತ್ ತುಳು ಚಿತ್ರಲೆಗ್ ಸಪೋರ್ಟ್ ಮಲ್ಪಲೆ. ಇಂಚಿನ ರಾಷ್ಟ್ರೋಗ ನಿಕಲ್ ಬತ್ತಡ ಕಾಳಲ ನಿಕಲ ಭಾಷೆನು ತುಳುವಪ್ಪೆ ಭಾಷೆನು ಗುರ್ತು ಜರತೆ ಅವೇ ಮಲ್ಲ ಖುಷಿ. ದಯವಿಟ್ಟು ತುಳುನಕುಲು ಸಪೋರ್ಟ್ ಮಲ್ಪಲೆ. ನಿಕುಲು ಐನಾತ್ ಎಡ್ಡೆ ರಿವ್ಯೂಸ್ ಕೊರ್ಲೆ. ಸೋಲಾಯ್ತು ಸೊಲ್ಮೆನೆ ಸಂದೊಂದು ಎನ್ನ ಎರಡು ಪಾತ್ರನು ಪೂರ್ಣ ವಿರಾಮನು ಕೊರೊಂದುಲ್ಲ. ಜೈ ತುಳುನಾಡು, ಜೈ ಓಮ. ಗಬ್ಬರ್ ಸಿಂಗ್ ಪಾತ್ರದೊಂದಲ್ಲರೆ ಈ ಚಿತ್ರದ ಹೀರೋ ಶರಣ್ ಶೆಟ್ಟಿ. ಮಸ್ತ್ ಖುಷಿ ಆವೊಂದುಂಡು. ಪಂಡ ಒಂಜಿ ಅಮ್ಮನ ಬುಡ್ದು ಅಮ್ಮನ ಬುಡ್ದು ಒಂಜಿ ಜೋಕುಲು ಪಿದೈ ಪೋನಗ ಮಸ್ತ್ ಫೀಲ್ ಆಪುಂಡು. ಆಂಡ ಎಂಗ ಫೀಲ್ ಬರೋದಿಜ್ಜಿ. ಮಾತಲ ಒಂಜಿ ಒಂಜಪ್ಪೆ ಜೋಕುಲೇಕ ಮಾತೆರ್ಲ ಮಸ್ತ್ ಎಡ್ಡೆಡ್ ಟ್ರೀಟ್ ಮಂತೊಂದುಲ್ಲೆರ್. ಯಾನು ತುಳುನಾಡಿಗೆ ತುಳು ಭಾಷೆಗ್ ಏತೋ ಭಂಗ ಬತ್ತಿಪ್ಪೆ. ಅವತ್ತಂದೆ ಎನ್ನ ಪೊಪ್ಪ ಒಂಜಿ ಕೃಷಿಕೆ, ಕೃಷಿಕನ ಮಗೆ ಆದ್ ಯಾನು ಕಂಬಳದ ಒಂಜಿ ಎರುಗಿಡಪ್ಪನೆ ಆದ್ ಯಾನು ಇಂಚಿನ ಒಂಜಿ ಸ್ಟೇಜ್ ಬತ್ತ್ ಅವ್ರು ಸಾಮಾನ್ಯ ವಿಷಯ ಆಯ್ತು. ಎತ್ತೋ ಏಳು ಬೀಳುಂಡು. ಅಂಚಾದ ಇಂಚಿನ ಒಂಜಿ ಇಡೆ ಬರ್ತದೆ ಇನ್ನೊಂಜಿ ಮೂವಿನ ನಿಗುಲು ಮಾತ ಈತ ಜನ ಬರ್ತದೆ ತೂವರೆ ತೂಯರತ್ತೆ. ನಿಗುಲೊಂಜಿ ಅಮೂಲ್ಯವಾಯಿನ ಒಂಜಿ ಟೈಮ್ ಕೊರ್ದು ಈ ಮೂವಿನ ತೂಯಿನ ತೂದು ನನಾತ್ ಸಪೋರ್ಟ್ ಬಂತ್ಲೆ, ಎಂಕ್ಲೆಗ್ ನನಾತ್ ಆಶೀರ್ವಾದ ಬಂತ್ಲೆ. ಎಂಕತ್ತಂದೆ ನನ್ನ ಎತೋ ತುಳು ಮೂವಿಲ್ ಬರ್ಪುಡು ಆ ಮಾತ ಮೂವಿಗಳ ಸಪೋರ್ಟ್ ಮಾಡ್ಲಿ. ಬುಕ್ಕ ಇದೇ ಬರ್ತದೆ. ಎಂಗ್ಲಿಗೆ ಮುಲ್ಪ ಉಂತುದು ಒಂಜಿ ಅವಕಾಶ ಮನ್ಪುನ ಶಿವಣ್ಣ ಆದಿಪ್ಪು, ರಾಜಣ್ಣ ಆದಿಪ್ಪು, ಬೊಕ್ಕ ನಮನ ಕೌರವ ಬೊಲ್ಪು ಟೀಮ್ ಆದಿಪ್ಪು, ಬೊಕ್ಕ ಧನು ಧನು ಲಾಕ್ಸ್ ಆದಿಪ್ಪು, ಮೆಕ್ಲೆಗ್ ಮಾತೆರೆಗ್ಲಾನ್ ಸೊಲ್ಮೆಲೆ ಸಂದಾಯ್ತ ಮಂತೊಲ್ಲೆ. ಬೆಳೆಯುವ ಸಿರಿ, ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಪನ್ಪೆರು. ಅಂಚಾದ ನಿಖಿಲ್ನೆದುರು ಬುಲೆಂದು ಬರ್ಪಿನಗಳು ಎಲ್ಲಿ ಒಂಜಿ ಚಿಗುರು, ಅಂಚಿನ ಚಿಗುರುನು ಬುಲೆಪಾದ್ ನನಾತ್ ಪ್ರೋತ್ಸಾಹ ಮನ್ಪುನವು ನಿಖಿಲ್ನ ಕೈ ಇಟ್ಟುಂಡು. ದಯಪಂಡ ಸಾರಿ, ಅಂಚನೆ ದಿನಕರನೆಲ್ಲ ಮಸ್ತ್ ಸಪೋರ್ಟ್ ಸಪೋರ್ಟ್ ಮಂತೊಲ್ಲೆರು. ಭರತ ಪುದರ್ ಬಂಡ ನಮ್ಮ ನಿಖಿಲ್ ಮಾತೆಲ್ಲ ಸಪೋರ್ಟ್ ಮಂತೇರು. ದಯಮಂಡ ನಿಖಿಲ್ ಮಾತ ಸಪೋರ್ಟ್ ಮನ್ಪಂದೆ ಐನ್ ಸ್ಕ್ರೀನ್ ಫುಲ್ ಅವರ ಚಾನ್ಸ್ ಇಜ್ಜಿ. ನಾನು ಆತ ಸಪೋರ್ಟ್ ಮನ್ಪಲೆ, ನಾನು ಆತ ದುಂಬಾಗ ಎಡ್ಡೆಡ್ಡೆ ಮೂವಿನ ಮನ್ಪರೆ ಅವಕಾಶ ಮಂತ್ಕೊಲ್ಲೆ ಅಂತ ಕೇಳನ್ವೆ. ಸೊಲ್ಮೇಲೆ ದಾದಾಂಡ ಪಾತೆ ನೆಟ್ಟು ತಪ್ಪುದಂಗಿತ್ನ ನಿಖಿಲ ಬಂಜಿದ ಉಡಲಿಗೆ ಬಾರೊಂದು ನಿಖಿಲ ಸಾಕಾರ ಪ್ರೀತಿನ ಏಪಲ ಇಂಚನೆ ಕೊರ್ಲಿ. ಸೊಲ್ಮೇಲು. ಜೈ ಹಿಂದ್, ಜೈ ತುಳುನಾಡ್. ಇತ್ತೆಂಕಲ ಹೀರೋಯಿನ್ ಪಾತೆರು. ಮಸ್ಕತ್ತ ತುಳು ಪ್ರೇಮಿನಕ್ಲಿಗೆ ನಮಸ್ಕಾರ. ಈ ಮಾತೆಲ್ಲ ಸಪೋರ್ಟ್ ಕೊರಂದೆ ಬೈದ ನನಲ್ಲ ಈ ಗಬ್ಬರ್ ಸಿಂಗ್ ಮೂವಿ ನಿಕ್ಲೆ ನಮ್ಮ this means a lot for calling us here, and thank you everyone for watching Gabbar Singh. Thank you so much. ರಿವಿನ ಕೋರ್ಲೆ ಅಂತ ಕೇಳಂದ್ರೆ ಸೋಲ್ಮೇಲು. ಜೈ ಬಾಬಾ ಬಾ. السلام عليكم everyone. Thanks for watching Tulu movie. It's a very amazing movie and Gabbar Singh. Okay, Gabbar Singh movie. It's a very amazing movie and there is a lot of message that have been delivered in our society, and really thank you for all the teams and all the heroines. Really, this is appreciated time that in Oman we are having this premiere here. Thank you very much, and I have learned some few Tulu movie like Rinda Salumulu. Thank you. Hero hero ಏ ಉಂತಲೆ ಉಂತಲೆ ಅಲ್ಲಿ ಅಲ್ಲಿ ಬಿದೇವೆ ಬಿದೇವಾರ. ಮೂವಿದ ಹೀರೋ ಹೀರೋಯಿನ್ ಅಂಚನೆ ರೂಪಾ ಮೇಡಮ್ ಮಾತಾಡ್ಲೇರು, ಹೋಮ್ ಮಿನಿಸ್ಟರ್. ಉಡುಪಿ. ಸೊ ನಮ್ಮ ಹೀರೋ ದಾಲ ಪಾತ್ರ ಸೊ ಅರ್ಡನ ಕೇಂದ್ರ. ಎಂಜನ್ ಫಿಲ್ಮ್ ಎಂಗ್ಲಿಗೆ ಮಸ್ಕತ್ ಬರ್ತದೆ ಪಿರ ಪೋರನೆ ಮನಸ್ಸ ಒಂದಿಜ್ಜಿ. ದಯಪಂಡ ನಿಖಿಲ್ನ ಇತ್ತೊಂಜಿ ಪ್ರೀತಿಗೆ ಮಸ್ತ್ ಖುಷಿ ಒಂದುಂಡು. ದಯಪಂಡ ಪ್ರತಿ ಒರಿಲ ಬುಳೆಯೊಂದು ಬರ್ಪಿನ ಪ್ರತಿಭೆ. ದಯಪಂಡ ನಿಖಿಲ್ನ ಈತ್ ಪ್ರೀತಿ ಸಹಕಾರಡ್ ಎಂಗುಲು ಇಡೆಮುಟ್ಟ ಬತ್ತುಂತ್ವ. ನಾನಾತ್ ಮೂವಿನ ಮನ್ಪರೆ ನಿಖಿಲ್ಗೆ ಎಂಗ್ಲಿಗೆ ಅವಕಾಶ ಮಂತ್ ಕೊರ್ಪಾರು. ಅವು ನಿಖಿಲದ ಕಾರಣ ಪಂಡ್ರೆ ಮಸ್ತ್ ಖುಷಿ ಒಂದುಂಡು. Thank you. ಸೋಮೇಲು ನನ್ನಾತ್ ಸಪೋರ್ಟ್ ಮಾಡ್ರಿ. ಆಶೀರ್ವಾದ ಏಪರಿಪಾಡು ಮಸ್ತ್ ಎಲ್ಲೆಲ್ಲ ಮಿಸ್ಟೇಕ್ಸ್ ಮಸ್ತ್ ಇಪ್ಪು. ಆಂಡ ಎಲ್ಲೆಲ್ಲ ಮಿಸ್ಟೇಕ್ ಪೂರಾ ನಿಖಿಲ ಬಂಜಿಗೆ ಪಾಡೊಂದು ಐನಾತ್ ಎಂಗ್ಲಿಗೆ ಸಪೋರ್ಟ್ ಮನ್ಪ್ಲೆ. ಅಪಗ ಎಂಗುಲ್ ನಾಯ್ನಾತ್ ಮೂವಿನ ಮನ್ಪರೆ ಎಂಗ್ಲಿಗೆ ಸಹಕಾರ ಆಪುಂಡು. ನನಾತ್ ಮೂವಿನ ಮಂತದೆ ನಿಗ್ಲಿಗೆ ಎಂಟರ್ಟೈನ್ ಮನ್ಪರೆ ಆಪುಂಡು ನಾನು ಕೇಳೊಂದೆ. ಸೋಮೇಲು. ಹೋಮ್ ಮಿನಿಸ್ಟರ್ ರೂಪಾದೇವಿನ ಪಾತ್ರ ಪಾಲ್ತಿದ್ದೆ. ಇಂಕ ಮಸ್ತ್ ಖುಷಿ ಆಯ್ತು. ದಾದ ಪಂಡ ಇನಿ ಶಿವಾನಂದ ಕೋಟೆ ನಮ್ಮ ಶಿವಾನಂದೇರು ಈ ಮಸ್ಕತ್ ಬಂದಿನ ಒಂಜಿ ಅರಬ್ ಕಂಟ್ರಿ, ಅರಬ್ ರಾಷ್ಟ್ರಡು ಈತ ತುಳುವೆರೆನ್ ಒಟ್ಟು ಪಾಡೊಂದು ಇನಿ ತುಳು ಪಿಕ್ಚರ್ ಈತ ಸಪೋರ್ಟ್ ಕೊರೊಂದುಲ್ಲಾರ್ ನಿಕುಲು. ಮಸ್ತ್ ಖುಷಿ ಆಂಡ್. ಒಂಜೇ ದಿನಟು ಐನ್ ಥಿಯೇಟರ್ ಫುಲ್ ಆತನ್ ಪನ್ನಗ ಈ ರಾಷ್ಟ್ರೋಡ್ಲ ತುಳು ಅಭಿಮಾನಿಲು ತುಳುತ ಬುಲೆಚ್ಚಿಲಿಗೋಸ್ಕರ ಪೊರ್ಮೊಂತಿಂಚಿನ ತವಳವ ಬೊಲ್ಪು ಆದಿಪ್ಪು, ಧನು ಬ್ಲಾಕ್ಸ್ ಆದಿಪ್ಪು, ಅಂಚನೆ ನಿಕಲಂಚಿನ ಮಸ್ತ್ ಊರ್ದ ಇಂಕಲಂಚಿನ ಕರಾವಳಿದ ಮಸ್ತ್ ನಿಕಲಂಚಿನ ಅಣ್ಣ ಮೆಗ್ಗೆನಕುಲು ಅಕ್ಕ ಮೆತ್ತಿನಕುಲು ಸಪೋರ್ಟ್ ಇಂಜಿ ಇನಿ ಈ ತುಳು ಚಿತ್ರ ಇತ್ತು ಮಲ್ಲ ಮಟ್ಟಡ್. ಬಿತ್ತರ ಆವೊಂದುಂಡು. ಮಸ್ತ್ ಖುಷಿ ಆಂಡ್ ಎಂಕಲೆಗ್. ನನ್ನ ಊರುಗು ಪೋದು ಉಂದೆನ್ ಎಂಚ ಮಲ್ಪುನು ಪನ್ಪಿನನೆ ಎಂಕಲೆಗ್ ಟೆನ್ಷನ್ ಆತಂದೆ ಪನ್ನಗ, ಇನಿ ಐನ್ ಥಿಯೇಟರ್ ಈತ್ ಜನ, ಈ ಒಂಜಿ ಅರಬ್ ರಾಷ್ಟ್ರಡು ಏಳು ಕಡಲು ದಾಟದು ಬೈದಿನ ನಿಕಲು ಬಂಜಿದ ಬಡವಗೋಸ್ಕರ ಬೈದರಡಲ, ಇನಿ ತುಳುಕು ಈತ ಇಂಪಾರ್ಟೆನ್ಸ್ ಕೊರೊಂದುಲ್ಲರುತ್ತೆ. ನಿಗಲೆ ತಲೆ ತಗ್ಗಾದು ತೊಂದರೆ ಉಡಲ್. ಈ ಕರಾವಳಿ ಕೊಡು ಉಡಲ್. ಸೊಲ್ಮೆಲು.